ಒಂದೊಂಜಿ ಹಾಸ್ಪಿಟಲ್ದ ಉಲೈ ಬೊಕ್ಕ ಮಸ್ತ್ ಆರ್ಟಿಸ್ಟ್ ಇತ್ತದಾಪಿನ ಸಿನಿಮಾ ಏನೇ ಹಿಡ್ದವರ ಒಂದೊಂಜಿ ಹೊಸ ಅನುಭವ ಕೊರೋ ಸಾಧ್ಯತೆ ಉಂಟು ದಡಮಂಡ ನಮಗೆ ಇಲ್ಲಿ ಒಂದು ಪೂರ ತೂತುದು ಸಾಕಾತನ ಮಲ್ಲ ಇಲ್ಲಿ ಎಲ್ಲಿ ಇಲ್ಲಿ ರೋಡು ಅಂಗಡಿ ಒಂದು ಪೂರ ಒಂದೊಂಜಿ ಮೆಂಟಲ್ ಹಾಸ್ಪಿಟಲ್ ಸಬ್ಜೆಕ್ಟ್ ಏನು ಹಿಡ್ದವರ ಜನಕ್ಕೆ ಒಂಜಿ ಹೊಸ ಅನುಭವ ಕೊರು ಇತ್ತೆ ಒಂಜಿ 5 days ಬ್ಯಾಕ್ ಕ್ಯಾಮರಾಮ್ಯಾನ್ ಲೆತ್ತದು ಆಯ್ತು ಇನ್ಸಿಡೆಂಟ್ ಬಂದಾಗ ಬಂಜಿ ಕೈದಿದ್ದು ತೆಲಿಪುನಾಗ ಒಂಜಿ ಧೈರ್ಯ ಬರ್ತಾನೆ ಪಂಡ ಈತೆ ಟೆಂಜಿನ ಎಂಕವೇನು ಗೊತ್ತಿತ್ತದು ಎಂಕ್ಲೆ ಮಲ್ಲ ತೆಲಿಕೆ ಬರೋದಿತ್ತು ಕೋಡೆ ಫುಲ್ ಸ್ಕ್ರಿಪ್ಟ್ ಬಂದಾಗ ಫುಲ್ ಅವ್ರ ಮೂಡಿಗೆ ಬರ್ತಾರೆ ಎಡ್ಡೆ ವರ್ಕೌಟ್ ಆವೊಂದುಂಡು ಅಂಚದು ಒಂಜಿ ಧೈರ್ಯ ಆಂಡ ನಲ್ಲ ಆತಕ್ಕೆ ಬಿಡ್ಪುಜಿ ನಲ್ಲ ಅವೇನಂತೆ ಫ್ರೆಶ್ ಮಲ್ತೊಂದು ಕಾಮಿಡಿ ಸಿನಿಮಾಲಿಗೆ ಖಾಲಿ ದೀಪ ಬತ್ತ ಒಂದಿತ್ತೆ ಅಂಚದು ಒಂಜಿ ಯಾನ್ಲ ಒಂಜಿ ಕೊರಡು ಮನ್ಪೊಂದು ನೆಟ್ ಮತ್ತು ಅಪ್ಡೇಟ್ ಅದು ಒಂಜಿ ನ್ಯೂ ಟೈಪ್ ಒಂಜಿ ಸಿನಿಮಾ ಡೈಲಾಗ್ ಓರಿಯೆಂಟೆಡ್ ಅತ್ತು ಇನ್ಸಿಡೆಂಟ್ ಓರಿಯೆಂಟೆಡ್ ಒಂದು ಇನ್ಸಿಡೆಂಟೆಡ್ ತೆಲಿಪುನಂಚಿನ ವಿಷಯಲು ಎನ್ನ ಮಲ್ಲ ಎಸೆಟ್ ಪಂಡವೇ ಎನ್ನ ಆಡಿಯನ್ಸ್ ಮಲ್ಲ ಎಸೆಂಟ್ ಆಡಿಯನ್ಸ್ ಇನಿಯಾನ ರಂಗಭೂಮಿ ಒರಿದೆ ಅಂದ ಅದಕ್ಕೆ ಕಾರಣ ಮಲ್ಲ ಸಂಖ್ಯೆದ ಆಡಿಯನ್ಸ್ ಬೊಂಬಾಟ್ ಸಿನಿಮಾ ದುಬ್ಬಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಏನೇ ವಿಶೇಷವಾದ ಆಗಸ್ಟ್ 24ನೇ ತಾರೀಕು ದಾನಿ ಒಂಜಿ ಖುಷಿತ ದಿನ ಅಂದ್ ಬನೊಲಿ ತುಳು ಸಿನಿಮಾ ರಂಗಗ್ ವಿಜಯಣ್ಣೆ 9 ವರ್ಷದ ಬೊಕ್ಕ ತುಳು ಸಿನಿಮಾನ ಒಂಜಿ ನಿರ್ದೇಶನ ಬಂತೊಂದುಲ್ಲೆರ್ ಸಿನಿಮಾದ ಪುದರ್ ಬತ್ತದ ಡಾಕ್ಟ್ರ ಭಟ್ರ ಬಂದ್ ಸೊ ಈ ಸಿನಿಮಾದ ಬಗ್ಗೆ ಪಾತಿರೇರೆ ವಿಜಯಣ್ಣನ ನಮ್ಮಟ್ಟಿಗುಲ್ಲೇರು ವಿಜಯಣ್ಣ ಸುರುಕಾದ ನಮಸ್ತೆ ಎಂಚೊಲ್ಲರ್ ಫೈನ್ ಎಂಚ ಉಂಡು ಇನಿತ ಫೀಲಿಂಗ್ ಇನಿತ ಫೀಲ್ ಯಾನು ಮಸ್ತ್ ಸಮಯ ಉಂಡತ್ತೆ ತೆಲಿಪ ಒಂದೆ ಎಲ್ಲ ತೆಲಿಪ ಅಂದೆ ಅಂಚದು 5 years ನೆಟ್ಟೆ ಪೋಂಡು ಶೋಧ ತಗೊಳಿಗ ಛತ್ರಪತಿ ಶಿವಾಜಿ ಗಂಭೀರ ನಾಟಕ ಲ್ಯಾಂಡ್ ಕಾಮಿಡಿ ಜನ ಮರೆತು ಹೋಗ್ಕೊಂಡು ಕಾಮಿಡಿ ಸಿನಿಮಾಲಿಗೆ ಖಾಲಿ ದೀಪ ಬತ್ತ ಒಂದಿತ್ತೆ ಅಂಚದು ಒಂಜಿ ಯಾನ್ಲ ಒಂಜಿ ಕೊರಡು ಮನ್ಪೊಂದು ನೆಟ್ ಮತ್ತು ಅಪ್ಡೇಟ್ ಅದು ಒಂಜಿ ನ್ಯೂ ಟೈಪ್ ಒಂಜಿ ಸಿನಿಮಾ ಡೈಲಾಗ್ ಓರಿಯೆಂಟೆಡ್ ಅತ್ತು ಇನ್ಸಿಡೆಂಟ್ ಓರಿಯೆಂಟೆಡ್ ಒಂದು ಇನ್ಸಿಡೆಂಟೆಡ್ ತೆಲಿಪುನಂಚಿನ ವಿಷಯಲು ಫುಲ್ ಕಾಮಿಡಿ ಮೂವಿ ಕಾಮಿಡಿ ನೆಟ್ ಫೈಟ್ ಇಜ್ಜಿ ಅತ್ ಖಳನಾಯಕಿ ಪನ್ಪುನ ಇಜ್ಜಿ ಬೊಕ್ಕ ಸೆಂಟಿಮೆಂಟ್ ಕಮ್ಮಿ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಕಂಪ್ಲೀಟ್ ಜನಕ್ಕೂ ಎಂಜಾಯ್ ಮನ್ಪುನ ಎಂಟರ್ಟೈನ್ಮೆಂಟ್ ಎಸ್ ಮದಿಮೆ ಪನ್ಪುನ ಸಿನಿಮಾ 2015 ಬತ್ತಿನರ್ದು ಬೊಕ್ಕ ಫುಲ್ ಸೈಲೆಂಟ್ ಆದಿತ್ತಾರೆ ಓಲ್ ಇರ್ನ ಒಂಜಿ ಸಿನಿಮಾದ ಅಪ್ಡೇಟ್ಸ್ ಇಜ್ಜಿ ದಾಲೆಜ್ಜಿ ಬಟ್ ಇರ್ ಪಂಡಿಲ್ಲ ಕನೆ ಸಿನಿಮಾ ಬೇತೆ ಸಿನಿಮಾಗ್ ಎಡ್ಡೆ ಅವಡು ಬಂದು ಶುಭ ಹಾರೈಕೆ ಕೊರಿಯರ್ ಆದಿಪ್ಪಡು ಬಿಡುಗಡೆ ಸಮಾರಂಭಡು ಮಾತ್ರ ಇರು ತೋಜೊಂದಿತ್ತಾರೆ ಬಟ್ ಒಂಜಿ ನಿರ್ದೇಶಕಿ ಒರಿ ಬರಹಗಾರೆ ಕೆಲಸ ಮನ್ಪಂದೆ ಉಪ್ಪುನಾಗ ಆಯನ ಉಲೈ ಒಂಜಿ ನೈಟ್ ಜೆಪ್ಪುನಾಗ ಅದನ್ನ ಒಂಜಿ ಟೆನ್ಷನ್ ಒಂಜಿ ತರ ಒಂದು ಮಂದೊಲಿ ಇತ್ತಂಡು ಆ ಒಂಜಿ ಕೌತುಕ ಬೇಜಾರು ಅಂಚಿನ ಅದನ್ನ ಇತ್ತಂಡು ಈಜಿ ಅಂಚಿನ ಇತ್ತುಜಿ ದಯಗೊಂಡ ಯಾನು ಬೇತೆಕಲ್ಲ ಆನಾಗ ಎಂತೂ ಎಂಜಾಯ್ ಮಾಡ್ಕೊಂಡಿತ್ತೆ ಶುಭ ಹಾರೈಕೆ ಎಂಜಾಯ್ ಮಾಡ್ತಂತೆ ಏನು ಬೇತೆ ಫಿಲ್ಮ್ ಸಕ್ಸಸ್ ಆನಾಗ ಎನ್ನನೇ ಸಕ್ಸಸ್ ಅಂದು ಏನು ಎಂಜಾಯ್ ಮಾಡ್ಬೋದು ಬೊಕ್ಕ ಒಂದು ಟೈಮ್ ಬೋಡಿತ್ತು ನಂಗೆ ಏನು ಮಂಡ ರಂಗಭೂಮಿ ಗಟ್ಟಿ ಮಲ್ಪೋಡಿತ್ತು ನಂಗೆ ನಾನೊಂದು 2 years ಇಂಕ್ ಹೊಸ ನಾಟಕ ಕೊರಡೊಂದಿಜ್ಜಿ ನೆಕ್ಸ್ಟ್ ಇಯರ್ ಎಂಡ್ ಮುಟ್ಟಲ್ಲ ಛತ್ರಪತಿ ಶಿವಾಜಿ ಶೋಧುತ್ತ ಗುಳಿಗೆ ಉಂಡು ಅಂಚಾದ ಹೆಂಗಿತ್ತೆ ಒಂದು ರೈಟ್ ಟೈಮ್ ಮಲ್ಪರ ಟೈಮ್ ಉಂಡು ಈಜಿನ ನಾಟಕದ ಬರೀ ಈಜಿನ ಸಿನಿಮಾಗೆ ಬತ್ತಿ ಕೊಡ್ಲಲ್ಪ ನಾಟಕ ಮಗುರುಂಡು ನಾನು 2 ವರ್ಷ ಇಂಕ ಡ್ರಾಮಾದ ಬಗ್ಗೆ ಚಿಂತೆ ಇಜ್ಜಿ ಅಂಚಾಯನ್ ಹಿಡ್ದವರು ಫುಲ್ ಟೈಮ್ ನೆಕ್ ಜತ್ತೆ ಎಸ್ 15 ಬೊಕ್ಕ 1 ವರ್ಷ ಗ್ಯಾಪ್ ಆಂಡತ್ತೆ ಸರ್ ಈ ಸಿನಿಮಾದ ಬರಹದ ಒಂಜಿ ಶುರು ಏಪರ್ದ ಆಂಡ್ ಏಪಗ ಎಂಡ್ ಆತನ ಇತ್ತೆ ಮೊಟ್ಟ ಪ್ರೊಸೆಸ್ ಓಡೆ ಮೊಟ್ಟ ಬತ್ತಿ ಏತದನು 3 ತಾಪನ ಮೊಟ್ಟ ಸುಮಾರು ಟೈಮ್ ದೆತೊಂದ ನೆಕ್ ಬರೇರೆ ಟೈಮ್ ದೆತೊಂದೆ ಬೊಕ್ಕ ರಿವೈಸ್ ಆವೊಂದೆ ಇತ್ತುಂಡು ಇತ್ತೆ ಒಂಜಿ 5 days ಬ್ಯಾಕ್ ಕ್ಯಾಮರಾಮ್ಯಾನ್ ಲೆತ್ತದು ಆಯ್ತು ಇನ್ಸಿಡೆಂಟ್ ಬಂದಾಗ ಬಂಜಿ ಕೈದಿದ್ದು ತೆಲಿಪುನಾಗ ಒಂಜಿ ಧೈರ್ಯ ಬರ್ತಾನೆ ಪಂಡ ಈತೆ ಟೆಂಜಿನ ಎಂಕವೇನು ಗೊತ್ತಿತ್ತದು ಎಂಕ್ಲೆ ಮಲ್ಲ ತೆಲಿಕೆ ಬರೋದಿತ್ತು ಕೋಡೆ ಫುಲ್ ಸ್ಕ್ರಿಪ್ಟ್ ಬಂದಾಗ ಫುಲ್ ಅವ್ರ ಮೂಡಿಗೆ ಬರ್ತಾರೆ ಎಡ್ಡೆ ವರ್ಕೌಟ್ ಆವೊಂದುಂಡು ಅಂಚದು ಒಂಜಿ ಧೈರ್ಯ ಆಂಡ ನಲ್ಲ ಆತಕ್ಕೆ ಬಿಡ್ಪುಜಿ ನಲ್ಲ ಅವೇನಂತೆ ಫ್ರೆಶ್ ಮಲ್ತೊಂದು ಎಸ್ ಇರ್ನ ಟೈಟಲ್ ಏಪಲ್ ಒಂಜಿ ಕ್ಯಾಚಿ ಆದಿಪ್ಪುಂಡು ಒರಿಯರ್ದವ್ರು ಎಸಲ್ ಆದಿಪ್ಪಡು ಮದಿಮೆ ಆದಿಪ್ಪಡು ಈ ಸಲ ಡಾಕ್ಟ್ರ ಭಟ್ರ ಏನು ಕತೆ ತೌಲೈದಲ್ಲ ತಿರ್ಲಿಕ್ಕೆ ಏನಾರೇ ಪೋಪುಜಿ ಬಟ್ ಟೈಟಲ್ದ ಒಂಜಿ ವಿಶೇಷತೆ ಅವೇನೇ ದಾಯಕ ದೀವೋಡು ಬಂದು ಎನ್ನಿಯರ್ ಬಂಡದು ಪಂಡ ನೆಟ್ ರಡ್ ಫುಲ್ ಕಾಮಿಡಿ ಉಂಟು ಸಬ್ಜೆಕ್ಟ್ ದಾಲಜ್ಜಿ ಬಟ್ ವಿಜ್ಞಾನ ಬಕ್ಕ ವೈದಿಕದ ಒಂಜಿ ಸಂಘರ್ಷ ಉಂಡು ಪಂಡ ವಿಜ್ಞಾನ ಮಿತ್ತು ಒಂದು ಡಾಕ್ಟರ್ ಒಂಜಿ ಫೈಟ್ ಮಲ್ತಿರಂದಂಡ ವೈದಿಕ ಮಿತ್ತಂದು ಭಟ್ರು ಫೈಟ್ ಮಲ್ಪೋಯರು ಕ್ಲೈಮ್ಯಾಕ್ಸ್ ಎಂಜಿನ ಆಪಣ್ ಮಂಡ ವಿಜ್ಞಾನದ ಒಟ್ಟಿಗೆ ನಮಕ್ ವೈದಿಕಲ ಬೋರ್ಡು ವೈದಿಕದ ಉಲೈಲ ಒಂಜಿ ವಿಜ್ಞಾನ ಉಂಡು ಒಂದು ಸಂದೇಶ ಉಂಡು ನೆಟ್ ಎಂಕೆಂಜಿನ ಮೂಲ ನಂಬಿಕೆನ ನಂಬುದು ಮೂಢನಂಬಿಕೆನ ದಂಟಲೆ ಪನ್ಪನ ಒಂಜಿ ಮೆಸೇಜ್ ಇಲ್ಲ ಉಂಡು ನೆಟ್ ಕತೆ ಇಜ್ಜಿ ಮೆಸೇಜ್ ಉಂಡು ಅದಕ್ಕೋಸ್ಕರ ಡಾಕ್ಟರ್ ಭಟ್ರ ಕ್ಯಾಚಿ ಪುದರ್ ಒಂದು ಎಸ್ ಇರ್ನ ಲಾಸ್ಟ್ ಸಿನಿಮಾ ಬತ್ತದ 1 ವರ್ಷ ಅಂಡ್ ಅಪ್ಪಗ ಸಿನಿಮಾ ಬರೋಂತಿನ ಸ್ಟೈಲ್ ಆದಿಪ್ಪಡು ಐತ ಮೇಕಿಂಗ್ ಸ್ಟೈಲ್ ಆದಿಪ್ಪಡು ಒಂಜಿ ಬೇತೆ ಚೇಂಜ್ ಇಡಿತ್ತಂಡು ಇತ್ತೆ
ಒಂಜಿ ಲಾಕ್ಡೌನ್ ಹೊಡೆದು ಬೊಕ್ಕ ಜನಕ್ಕಲು ತೂಪಿನ ದೃಷ್ಟಿಕೋನ ಬದಲಾತನ ಸಿನಿಮಾ ಮೇಕರ್ಸ್ ಕ್ವಾಲಿಟಿ ಔಟ್ಪುಟ್ ಸಿನಿಮಾಟೋಗ್ರಫಿ ಪೂರ ಟಾಪ್ ಲೆವೆಲ್ಗೆ ಬೋದು ಇರ್ನ ಈ ಸಿನಿಮಾ ಏತ್ ಅವೇನು ಅಪ್ಡೇಟ್ ಮಂತೊಂದಾರ ನೆಟ್ ಪಂಡ ಒಂದೊಂಜಿ ಹಾಸ್ಪಿಟಲ್ದ ಉಲೈ ಬೊಕ್ಕ ಮಸ್ತ್ ಆರ್ಟಿಸ್ಟ್ ಇತ್ತದಾಪಿನ ಸಿನಿಮಾ ಏನೇ ಹಿಡ್ದವರ ಒಂದೊಂಜಿ ಹೊಸ ಅನುಭವ ಕೊರೋ ಸಾಧ್ಯತೆ ಉಂಟು ದಡಮಂಡ ನಮಗೆ ಇಲ್ಲಿ ಒಂದು ಪೂರ ತೂತುದು ಸಾಕಾತನ ಮಲ್ಲ ಇಲ್ಲಿ ಎಲ್ಲಿ ಇಲ್ಲಿ ರೋಡು ಅಂಗಡಿ ಒಂದು ಪೂರ ಒಂದೊಂಜಿ ಮೆಂಟಲ್ ಹಾಸ್ಪಿಟಲ್ ಸಬ್ಜೆಕ್ಟ್ ಏನು ಹಿಡ್ದವರ ಜನಕ್ಲಿಗೆ ಒಂಜಿ ಹೊಸ ಅನುಭವ ಕೊರು ಟೆಕ್ನಿಕಲಿ ತುಕ ಏತ್ ಎಂಕ್ಲಿಗೆ ಮಲ್ಪರ ಹಾಕೊಂಡು ಆತು ಮಲ್ಪ ಸಾಧ್ಯತೆ ಆಯ್ನಾತ್ ಸಾಂಗ್ ಪೂರ ಒಂಜಿ ಮೂಜಿ ಸಾಂಗ್ ಎಡ್ಡೆ ಮಲ್ದೇರು ಮಣಿಕಾಂತ್ ಕದ್ರಿ ಒಂಜಿ ಮಾಸ್ ಸಾಂಗ್ ಉಂಡು ಒಂಜಿ ಗ್ರೂಪ್ ಸಾಂಗ್ ಉಂಡು ಒಂಜಿ ಟೆಕ್ನಿಕಲ್ ಟೀಮ್ ಉಂಡು ಏರ್ ಮಾತ ಉಪ್ಪು ಏರು ಮಣಿಕಾಂತ್ ಮ್ಯೂಸಿಕ್ ಮಲ್ತೊಂದುಲ್ಲೇರು ಗುರು ಪ್ರಶಾಂತ್ ರೈ ಕ್ಯಾಮ್ರಾ ಎಡಿಟರ್ ಫೈನಲ್ ಮಲ್ತು ಜಾಂಕುಲು ಬಟ್ ಆನ್ಲೈನ್ ಎಡಿಟಿಂಗ್ ಮಲ್ಪ ಅಂಚದು ಲೋಕಲ್ ಇತ್ತಿನಕ್ಲೇನೆ ಪಾಂಡಲ ಆಂಡ್ ಬೊಕ್ಕ ಬತ್ತ ಅಸೋಸಿಯೇಟ್ ಚೀಫ್ ಅಸೋಸಿಯೇಟ್ ವಿನಯ್ ಪ್ರೀತಮ್ ಮಲ್ತೊಂದುಲ್ಲೇರು ಅಕ್ಷತ್ ಅಸಿಸ್ಟೆಂಟ್ ಮಲ್ತೊಂದುಲ್ಲೇರು ಉಂಡು ಬೊಕ್ಕ ಮೇಕಪ್ ಒಂಜಿ ಬಾಂಬೆದಾರುಲ್ಲೇರು ಒಂಜಿ ಮುಲ್ಪದಾರುಲ್ಲೇರು ಮಂಜುನಾಥ್ ಶೆಟ್ಟಿಗಾರ್ಲ ಬೊಕ್ಕ ಮುಲ್ಪದಾರ್ಲ ಬೊಕ್ಕ ಕಾಸ್ಟ್ಯೂಮ್ಸ್ ನೆಕ್ತಲ ಹೆವಿ ಇಜ್ಜಿದಲ್ಲ ಮಲ್ಲ ಮಲ್ಲ ಕಾಸ್ಟ್ಯೂಮ್ಸ್ ಇಜ್ಜಿ ಅಂಚೇನಿದ್ದವರು ಒಟ್ಟಿಗೆ ಏತ್ ದಿನದ ಚಿತ್ರೀಕರಣ ವಾವ ಲೊಕೇಶನ್ ಆಪುಂಡು 30 days ಮೋಸ್ಟ್ಲಿ ಹೆಚ್ಚ ನೀರು ಮಾರ್ಗ ಸೈಡ್ ಆಪುಂಡು ಇಂಟೀರಿಯರ್ ಏರಿಯಾ ಒಂಜಿ ಶೆಡ್ಯೂಲ್ ಮಲ್ಪನ ಪ್ಲಾನ್ ವಿಶೇಷವಾದ ತುಳು ಸಿನಿಮಾ ಮನ್ಪುನಾಗ ಕೇನು ನಂಚಿನ ಕಲಾವಿದರು ಏರು ಉಳ್ಳೇರು ಮುಖ್ಯ ಭೂಮಿಕೆ ಬಂಡತಂದು ಏರೇನು ಎಕ್ಸ್ಪೆಕ್ಟ್ ಮನ್ಪೋಲಿ ಐಕಿನ್ ರಿವೀಲ್ ಮಾಡ್ತೀನಿ ಡಾಕ್ಟರ್ ಎಲ್ಲ ಭಟ್ರು ಎಲ್ಲ ಗೋಪಿನಾಥ್ ಭಟ್ರು ಡಾಕ್ಟ್ರ್ ನವೀನ್ ಡಿ ಪಾಟೀಲ್ ಭಟ್ರು ಬೊಕ್ಕ ಉಳ್ಳೇರು ಯಾನು ಈ ಸಲ ಎಂಜಿನ ಮಲ್ದ ಬಂಡ ಮಸ್ತ್ ಬಿಸಿ ತಿನ್ನಕ್ಲೇನು ಮಾಡ್ದಿಜ್ಜಿ ದಯವಣ್ಣನಕ್ಕೆ ಒಂಜಿ ಸೀನ್ಗೆ ಮುಪ್ಪೆಟ್ಟರು ಮೂಜಿ ಸ್ಲಿಪ್ ಆಂಡ್ಲ ಎಂಕ್ಲೆಗೆ ಆ ಸೀನ್ ಆನಿಮಲ್ ಬರಾಪುಜಿ ಡ್ರಾಮಾದ ಸೀಸನ್ ಡ್ರಾಮಾದ ಕಲಾವಿದರು ಐಕ್ ಪೋಯಿರು ನನ್ನ ಕಷ್ಟ ಆಪುಂಡು ಐಕೋಸ್ಕರ ಮಸ್ತ್ ಟ್ಯಾಲೆಂಟ್ ಇತ್ತದ ಅವಕಾಶ ಇಜ್ಜಂದೆ ಬಿಸಿ ಇಜ್ಜಂದಿನ ಆರ್ಟಿಸ್ಟನ್ನು ಬಳಕೆ ಮಾಡ್ತಂದಿಲ್ಲ ಈಗ ಖಾಲಿ ಸಿನಿಮಾಡ ಇತ್ತಿನಕ್ಲೇನು ಬಳಕೆ ಮಾಡ್ತಂದಿಲ್ಲ ಎಸ್ ದಾದಾಂಡಲೈತ ಡಾಕ್ಟರ್ ಭಟ್ರದ ಬಗ್ಗೆ ಜನಕ್ಕಲ್ನ ನಿರೀಕ್ಷೆ ಇನ್ನೊಂದು ಮುಹೂರ್ತ ಅಂಡ ಜನಕ್ಕಲು ಕೇನೊಂದು ಪೇರು ವಿಜಯ್ ಅಣ್ಣ ಈ ಸಿನಿಮಾ ಏಪ ಬರು ದಯಗಂದು ಬನ್ನಾಗ ಸಾಲು ಸಾಲು ಸಿನಿಮಾಲು ತುಳುಟು ಬಿಡುಗಡೆಗೆ ರೆಡಿ ಉಂಡು 28 ಸಿನಿಮಾ ಲೈನ್ ಅಪ್ ಉಂಡು ಈ ಸಿನಿಮಾ ಇತ್ತ ಸೆಟ್ಟಿ ಏಪ ಏರರ್ ಇತ್ತ ಮುಹೂರ್ತ ಅಂಡ್ ಫಸ್ಟ್ ಡೇ ಶೂಟ್ ಏಪರ್ದು ಸ್ಟಾರ್ಟ್ ಏಪರ್ದು ಎಂಡ್ ರಿಲೀಸ್ ಏಪದ ಯಾನ್ ಕಾಪುನು ಚೌತಿ ಬಕ್ಕ ನವರಾತ್ರಿ ಮುಗಿಯರ ದಯಪಂಡ ಅವು ಮುಗೀಜಿಂದಂಡ ಎಂಕ್ಲಿಗೆ ಬರ್ಸ ಬಕ್ಕ ಒಂದು ಬರ್ಸ ಬೊಕ್ಕ ಆರ್ಟಿಸ್ಟ್ ಪ್ರಾಬ್ಲಮ್ ಬರ್ಕೊಂಡು ಆ ಮುಗಿ ಕೊಟ್ಲೆ ಸ್ಟಾರ್ಟ್ ಮಾಡ್ಕೊ ಬೊಕ್ಕ ರಿಲೀಸ್ದ ನನ್ನ ತುಳು ಚಿತ್ರರಂಗಡು ಈಗ ಡೇಟ್ಸ್ ಕೊರ್ರೆ ಸಾಧ್ಯ ಇದೆ ಅವಂಡ ಲೈನ್ ಮಾತಿನ ನಿಯಮದ ಲೆಕ್ಕನ ಯಾನ್ ಲಪೋದು ಲೈನ್ ಡೇ ಉಂಟು ಯಾನ್ ಇನಿ ಮಲ್ಪನಕ್ಲ ಹಿಡಿದು ಪೂರ ದುಂಬ 5 ದಿನ ಪಂಡ ಯಾನ್ ಪೋದು ದುಂಬು ಪಾಟರ ಆಪುಜಿ ಯಾನ್ಲ ಲೈನ್ ಡೇ ಉಂಟದು ಬರೋಡು ಆಪುಂಡು ಅಂಚಾಯ್ನ ಹಿಡ್ದವ್ರ ರಿಲೀಸ್ ದ ಟೈಮ್ ಯಾನ್ ಇತ್ತ ಪನ್ಪುನಲ್ಲ ಸರಿ ಅತ್ತಾವ ದವಣ ಇನಿ ಅವೇ ಕ್ಲಾಶ್ ಆವೊಂದುಂಡು ಅಕ್ಲೆಕ್ಲೆಗ್ ಬೋಡಿ ತಿಲಕ ಕಾಕುಲಕುಲ್ ಡೇಟ್ ಪಾಡ್ದು ರಿಲೀಸ್ ಎಂದು ಪಾಡೊಂದುಲ್ಲೇರು ಬಟ್ ಥಿಯೇಟರ್ ತಿಕ್ಕೊಡ ಆರ್ಡ್ರ್ಡ್ ಸೆನ್ಸರ್ದ ಸೀನಿಯಾರಿಟಿದ ಪ್ರಕಾರ ರಿಲೀಸ್ ಆವಡ್ ನಮಗೆ ಅಂಚದ್ ನಮ್ಮ ಡೇಟ್ ಪನ್ಪಿನ ಸರಿ ಅತ್ತು ಯಾನ ತಪ್ಪು ಮಲ್ತಿನ ಪೂರೆಲ್ಲ ಅವೇನು ಮಾಡ್ಬೋದು ಎಸ್ ಇನಿ ನಿರ್ಮಾಣದ ಸಂಸ್ಥೆದ ಪುದರ್ಕೆ ಎನ್ನಾಗ ಒಂಜಿ ಹತ್ತು ಜನಕ್ಕೆ ಶಾಕ್ ಆದಿಪ್ಪು ಸಹಕಾರ ರತ್ನ ರಾಜೇಂದ್ರ ಸರ್ ಯಾರು ನಿರ್ಮಾಣ ಮಂತೊಂದುಲ್ಲೇರ್ ಅರ್ನ ನಿರ್ಮಾಣ ಇರ್ನ ನಿರ್ದೇಶನಕ್ಕೆ ಆ ಪಾತ್ರ ಕತೆ ಏಪ ಸ್ಟಾರ್ಟ್ ಆಯ್ತು ಒಂದು ಆ್ಯಕ್ಚುಲಿ 2011 ಡೇ ಅನ್ನರಡ ಒರಿಜಿನಲ್ ಮಲ್ಪನ ಅರ್ನಾಟಗೆ ಹೋದಿತ್ತೀನಿ ನಾನು ಅಪ್ಪಾಗ ಅವ್ರು ಬಿಸಿ ಇತ್ತಿರೋದು ನಾನು ಆ ಟೈಮ್ ಎಂಕಲ್ ಟಾಕ್ ಒಂದು ಆಯ್ಜಿ ಐಡ್ಬೇಕು ಆರೇ ಪಂದು ಕಡಪುರಿಯರು ಅಂಚ ಸ್ಟಾರ್ಟ್ ಆದ 1 year ದಿಂಚ ಪಾತ್ರ ಕತೆ ಎಂದು ಪೂರ ಅವನುಂಡು 1 ವರ್ಷ ಆಂಡ್ ಏನು ಐಡಲ್ಲ ಅನೌನ್ಸ್ ಮಾಡಿದೆ ನಾತೆ ಮತ್ತೆ ಹೆಂಗೆ ಫ್ರೀಡಮ್ ಕೊಡ್ತಾರೆ ಮಸ್ತ್ ಫ್ರೀಡಮ್ ಕೊಡ್ತಾರೆ ನೆಟ್ ಒಯ್ಕ್ಲಾರ್ ಇನ್ವಾಲ್ವ್ ಆಪುಜರಿ ಹೆಂಗೆ ಅವು ಬೋಡಿತ್ತೀನಿ ಇನ್ವಾಲ್ವ್ಮೆಂಟ್ ಆಗ ರೋಲು ಇಂಬ ಅಂಚಿನ ಬರೋದಾಲ ಹೆಂಗೆ ಡಿಸ್ಟರ್ಬೆನ್ಸ್ ಇಜ್ಜಿ ಎಡ್ಡೆ ಸಿನಿಮಾ ಮಲ್ತು ಕೊರಲೆ ಅನ್ಕೊಂಡು ಶುಭ ಓಡೋಣ ಇನಿ ಮುಹೂರ್ತ ಅಂಡ್ ಆಯ್ನಾತು ಬೇಗ ಸಿನಿಮಾ ಚಿತ್ರೀಕರಣ ಶುರು ಓಡ ಆಯ್ನಾತು ಬೇಗ ಥಿಯೇಟರ್ಗೆ ಬರಡು ಬಂದೆ ಶುಭ ಹಾರೈಕೆ ಥ್ಯಾಂಕ್ ಯು ಮಾತಿರಲ್ಲ ಯಾನಿನಿ ರಂಗಭೂಮಿಡ ಆಡು ಸಿನಿಮಾ ರಂಗಡ ಆಡು ವರದಿ ಅಂದಾಂಡ ಫಸ್ಟ್ ಮಾಧ್ಯಮ ಬೊಕ್ಕ ಪ್ರೇಕ್ಷಕರು ಸಂಘಟಕ ಮಿತ್ರರು ಈ ಮೂಜಿಯನ್ನ ಬಲವಾಯಿನ ಒಂಜಿ ಕೊಂಡಿ ನಲ್ಲ ನಾನು ಬಿಡ್ದು ಬಾಡ ಅಂತ 35-36 years ದಿಂಚ ರಡ್ಡು ಕ್ಷೇತ್ರ ಲೈಂಕ್ ಸೋಲಾ ಒಂದು ಲೆಕ್ಕ ನನಗೆ ಕಾತದಿರ ಈ ಸಲ ಮೀಡಿಯಾ ಜನಕುಲು ಒರಿಪವರ್ ಪನ್ಪನ ಕಾನ್ಫಿಡೆಂಟ್ ಉಂಡು ಆಂಡ ಅಕುಲು ಒರಿಪವರಿಂದ ಏನಲ್ಲ ಅಂಚನೆ ಕಂಟೆಂಟ್ ಕೊರೋಳು ಅಂಚಿನೇ ಕೊರಿಯರ್ ಐಕೆ ತಡ ಅವನುಂಡು ಹೆಂಗೆ ಬಂಡ ಗೆಂದೋಡೆ ಪನ್ಪನ ಒಂಜಿ ಛಲ ಉಂಡು ಅಂಚ ಅದು ಎಡ್ಡೆ ಕಂಟೆಂಟ್ ಎಡ್ಡೆ ಸಿನಿಮಾನೇ ಕೊರ್ರೆ ಪ್ರಯತ್ನ ಮಲ್ಪೆ
ಯಾನಿ ಎನ್ನು ಒಂಜಿರ್ನ ಅಸಂಖ್ಯಾತ ಅಭಿಮಾನಿನಕ್ಲೆಗೆ ಒಂಜಿ ಸಂಭ್ರಮದ ದಿನ ಈರ ನಿರ್ದೇಶನ ಕೂಡ ಕ್ಯಾಪ್ ತೊಡಿನಂಚಿನ. ಸೊ ಈ ವಿಡಿಯೋ ತೂಯಿನ ಆದಿಪ್ಪಡು ಸೋಷಿಯಲ್ ಮೀಡಿಯಾದ ಆದಿಪ್ಪಡು ಸಾವಿರಾರು ಜನಕ್ಕೂ ಕಮೆಂಟ್ಸ್ ಬರ್ತು ಶುಭ ಹಾರೈಕೆ ಕೊರ್ದಿಪ್ಪೇರು. ಈರಿನ ಬಿಸಿ ಇರ್ದೈಕೆ ಕಮೆಂಟ್ಗೆ ರಿಪ್ಲೈ ಮನ್ಪೇರು ಆವಂದಿ ನಡೆದತ್ರ ಮೂಲೆ ಹಾಕ್ಲಿಕ್ಕೆ ಒಂಜಿ ಧನ್ಯವಾದ ತಿರುಪ ಮಾತ್ರ ಇಲ್ಲ ಅದಂದು ಮಂಟ ಎನ್ನ ಮಲ್ಲ ಸೆಟ್ ಪಂಡವೇ ಎನ್ನ ಆಡಿಯನ್ಸ್ ಮಲ್ಲ ಎಸೆಂಟ್ ಆಡಿಯನ್ಸ್ ಇನಿಯಾನ ರಂಗಭೂಮಿ ಒರಿದೆ ಅಂದಾಂಡ ಅದಕ್ಕೆ ಕಾರಣ ಮಲ್ಲ ಸಂಖ್ಯೆದ ಆಡಿಯನ್ಸ್ ಅವು ಇಂಕ ಮುರಣಿ ಒಂಜಿ ಇಂಕ ಮಾರಿ ಸ್ಪಷ್ಟವಾದ ತಿಕ್ಕಂಡು ಅದಂದು ಮಂಡ ಛತ್ರಪತಿ ಶಿವಾಜಿ ಅನೌನ್ಸ್ ಆನಾಗನೆ ಇಂಕ ಬುಕ್ಕಾತಿನ ಶೋಸ್ ಮತ್ತು ನನ್ನಲ್ಲ ಒಂಜಿ 90 ಶೋಸ್ ಮುಟ್ಟ ಡೈಲಿ ಉಂಡು ಒಂಜಿ ಡ್ರಾಮಾ ಸ್ಟಾರ್ಟಿಂಗ್ ಪಾಯಿಂಟ್ ಡೇ ಆ ಲೆವೆಲ್ದ ಒಂದು ಆಪಿನ ದುಂಬೆ ಒಂಜಿ 80 ಶೋ ಬುಕ್ ಆಪಿನ ಟೈಟಲ್ ಅನೌನ್ಸ್ ಆನಾಗನೆ ಒಂದು ಎನ್ನ ಮಿತ್ತು ದಿತ್ತಿನ ನಂಬಿಕೆ ಆ ನಂಬಿಕೆ ಸುಳ್ಳ ಬಲ್ಲಿಂದ ಯಾನ್ ನಲ್ಲ ಅವೇನು ಕಡೆ ಮುಟ್ಟಲ್ಲ ಒರಿಪೋಡು ಆ ಪ್ರಯತ್ನ ಮಲ್ಪೋಯನ್ ಇನ್ನು ದಾದಲ್ಲ ಎಡ್ಡೆ ಎಂಡ ಬರೋದುಂಡಂದ್ರೆ ಅದಕ್ಕೆ ಕಾರಣ ಪೋಡಿಗೆ ಮಾತ್ರ ಹೆಂಗೆ ಮಾಯನ್ ಮಸ್ತ್ ಪೋಡಿವೆ ಒಂಜಿ ಪ್ರಾಜೆಕ್ಟನ್ನು ಕೊರೋನಾಗ ಜವಾಬ್ದಾರಿ ಮಸ್ತ್ ಪೋಡಿವೆ ಅಂತ ದಾದ ನೋಡ ನೆಡ್ದುಂಬೆ ಅನ್ನ ಮಿತಿ ಈ ನಿರೀಕ್ಷೆ ದೀತಿರು ಎಲ್ಲ ಹೆಂಚಿನ ಹಾಕೊಂಡು ದಾದ ಹಾಕೊಂಡು ಅಂದು ಇತ್ತ ಮಲ್ದಿನ ಪುದರ ಪುರ ಹಾಳು ಹಾಕೊಂಡು ಅವು ಪುರ ಪೋಡಿಗೆ ಎಂಡ ಮಸ್ತ್ ಹಾಕೊಂಡು ಎನ್ನ ಮೇನ್ ಸಕ್ಸಸ್ದ ಗುಟ್ಟೆ ಆ ಪೋಡಿಗೆ ಕೆಲಸ ಎಡ್ಡೆ ಹಾಕೊಂಡು ಉಡಂಜಿ ಒರಿವರ್ದರೆ ಸಲ ಅವಾರ್ಡ್ ಬಂದ ಶುಭ ಹಾರೈಕೆ. ಥ್ಯಾಂಕ್ ಯು